ನಮಸ್ಕಾರ ಮತ್ತೆ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿಸ್ Thinkpiece. ನಿಗಲೇ ಪನ್ನೆಲ್ಕನಿ 1 ಏಪ್ರಿಲ್ ಎಂಕುಲ್ ಪಿದಾಡ್ದ ಊರುಗು ಅಂಚೆತೆ ಪೂರ ತಯಾರಿ ಆತಂಡು 7 ಯಾವಂಜಿ ಬ್ಯಾಕ್ ಪ್ಯಾಕ್ ಪತ್ತೊಂದೆ ಒಂಜಿ ಸೈಡ್ ಬ್ಯಾಗ್ ಈ ತಿಯತ್ಲೆ ಯಾವನ್ ಕ್ಯಾಮರಾದಲ್ಲ ಪತ್ತೊಂದುಜಿ ಟ್ರೈಪಾಡ್ ಇತ್ತದಾದನ್ ಮುಂಗತ್ತುಜಿ ಕೈಟೆ ಪತ್ತೊಂಡಾಪ ಮಲ್ಲಾಂಡು ಒಂಚೂರು ಯಾನ್ ತೂವೊಂದುಲ್ಲೆ ಪೂರ ಗ್ಯಾಸ್ ಗೀಸ್ ಪೂರ ಬಂದ್ ಮಲ್ತದ ಪೋಂದುಲ್ಲೆ ಬಂದ್ ಮನ್ನಾಗ ಅವು ಮಿತ್ತುಡ ಜಿಪ್ಪುಣತಿ ಅವು ನಿಬ್ಬುನ್ ನಮ್ಮ ಬಂದ್ ಮಲ್ತದೆ ದಿವಡಾಪ ಯಾನ್ ಪೂರ ಹೊರ ತೂತ್ ಬರ್ಪೆ ಇಲ್ಲದ ಟ್ರೈನ್ ಬರ್ರೆ ಟೈಮ್ ಇತ್ತು ಅಂಚದ ಎಂಕುಲು ಎನ್ನಿಯ ದಾಲ ಬ್ರೇಕ್ಫಾಸ್ಟ್ ಪಿನಿ ಮಲ್ಪುಗಂದು ರೈಲ್ವೆ ಸ್ಟೇಷನ್ ಪಿದಾಯ್ಡೆ ನಮ್ಮ ಊರ್ದಾಗ ಒಂಜಿ ಹೋಟೆಲ್ ಎತ್ತನ್ಗೆ ಮೇರೆ ಇಂಗ್ಲೆ ತಂದು ಪೋಯರು ಲಾಯ್ಕ್ ಎತ್ತಂಡು ಮೆದುವಡ ಬೊಕ ಚಾ ಪೂರ ಪರ್ದು ಸ್ಟೇಷನ್ ಅಂಚಿ ಬರ್ನಾಗ ಎಂಕ್ಲೆಗ್ ಒಂದೇ ಭಾರತ್ ಪನ್ಪಿನಂಚಿ ಟ್ರೈನ್ ತಿಕ್ಕಂಡು ಯಾನ್ಲ ಫಸ್ಟ್ ಟೈಮ್ ತೀನಿ ಉಲಾಯೆಲ್ಲ ಕುಲ್ಲು ಗಾಯನಾದ್ ಬೇಗ ಒಂದು ಉಂತುಂಡೆಟೆ ಅಂಚ ಆಯ್ತ ಶಾರ್ಟ್ಸ್ಲ ಪೂರ ಮಲ್ತದೆ ನಾನು ಆಲ್ರೆಡಿ ಅಪ್ಲೋಡ್ ಮಲ್ದೆ ಬೊಕ ಒಂಜಿ ಅರ್ಧ ಗಂಟೆ ವೆಯ್ಟ್ ಮಲ್ತಿನಡ್ ಬೊಕ್ಕ ನಮ್ಮ ಟ್ರೈನ್ಲ ಬತ್ತನು ಊರು ಪೋಪಿನ ಊರುಡು ದೇವರನ್ನ ಕೆಲಸ ಎತ್ತಿನ ದಾಸ್ರ ಅದು ನಮಕ್ ಚಿಕನ್ ಪೂರ ತಿನ್ರೆ ಎತ್ತು ಜೈ ಕ್ಯಾನ್ ಮೇರ್ಡ ಕೇರೊಂದಿತ್ತೆ ಗಮ್ಮತ್ ಮಲ್ತೀನಿ ದಾಲ ಚಿಕನ್ದ ಐಟಮ್ ಕನ್ಪಾಗನ ಅಂದು ಐಕಿಂಗ್ ಕಾರು ಮೊಬೈಲ್ ಇಟ್ಟು ತೋಪಾತ್ ಬರೋಂದಿಲ್ಲ ಚಿಕನ್ ಬರ್ಚಿ ನೀನು ವೆಜ್ ಏನೆಲ್ಲ ಎತ್ತನ ಆರ್ಡರ್ ಮಲ್ಪಲ್ಲ ಬಂದು ಆಪ್ಷನ್ಸ್ ಇತ್ತಂಡೆಟೆ ಆರ್ಡರ್ ಮಲ್ತನಗುಲು ನಮಕ್ ಡೆಲಿವರ್ ಮಲ್ತದು ಪೋಪೇರು ಕೊರ್ದು ಪೋಪೇರು ಇವಾಗ ಏನು ಅಲ್ಪನ್ ವೆಜ್ ಪಿಜ್ಜಾನೇ ಆರ್ಡರ್ ಮಲ್ತ ಹಾಡು ತುಂಬ ಆತಂಡು 6 ನೆಲೆಲ್ಲ ಹಾಡು ತಿನ್ನೋದಿಲ್ಲ ಒಂದು ಟ್ರೈನ್ ಉಂತುದುನ್ಗೆ ಇಂಜಿನ್ ಪೊತ್ತದು ಪೋತೀನಿ 1 ಗಂಟೆ ಆಗೋಂಗೆ ನಾನು ಎಂಕಲ್ನ ಟ್ರೈನ್ 4 ಗಂಟೆ ಲೇಟ್ ಆದಿತ್ತಂಡು ಟೈಮ್ ಮುಟ್ಟದಿತ್ತು ಜಿ ಅಂಚಾನಗೊಂಡೈತೆ ಒಂಚೂರು ಮೂಡ್ ಆಫ್ ಆಪುಂಡು ಬೊಕ್ಕ ಇಂಜಿನ್ ಪೂರ ಹಾಳಾದಿತ್ತಂಡು ಅಲ್ಪ 2 ಗಂಟೆ ವೇಸ್ಟ್ ಆಂಡು ಬೊಕ ಎದುರ್ಬೋದು ಕೂಡ ಸ್ಲೋ ಆದ ಟ್ರೈನ್ ಪೋರೆ ಸ್ಟಾರ್ಟ್ ಮಲ್ತಂಡು ಬೊಕ ಟ್ರೈನ್ ಉಂತುನಾಗ ಏನು ಆಪುಂಡು ಗೊತ್ತಂಡೆ ಎಸಿಲ ಬಂದ್ ಆಪುಂಡು ಅವು ದಮ್ ಕಟ್ಟಿನಲ್ಲಿ ಕಾಪುಂಡು ಉಲಾಯ್ ಮಂಡೆ ಬೆಚ್ಚ ಆಪುಂಡು ಅದಾಗ ಬೆಚ್ಚ ಬೆಚ್ಚ ಆನಾಗ ಈ ಲಾರಿ ಖಾಲಿಂದೆನ್ನದಿನ ಎಂಕುಲು ಅಂಡ ನೆಟ್ಟು ಲೈಟ್ ಚಾಲು ಇತ್ತಂಡು ಜನಕುಲು ಪದ್ಯವನ್ ಪಿನಕೇನುಂಡು ಕೂಡ ತೊಟ್ಟೆ ಪುರ ದಕ್ಕೊಂದುಲ್ಲೇರು ತಿಂಡಿದ ತೂನಾಗ ನೆಟ್ಟು ಜನಕುಲು ಕುಲ್ದಿರು ಡ್ರೈವರ್ ಸೀಟಡು ಎಂಕ್ಲೆ ತೂದು ಶಾಕ್ ಆಂಡು ತೆಲ್ಕೆಲ್ಲ ಬರೋಂದಿತ್ತಡು ಒಗ ಈ ಒಂಜಿ ಗೂಡ್ಸ್ ಟ್ರೈನ್ ಉಂಡತೆ ಅವು ಏತ್ ಉದ್ದ ಉಂಡು ತುಲೆ ಟ್ರೈನ್ ಪೂರ ಪೋದೈನ ಬೊಕ್ಕ ಮೇರು ತಿರ್ತು ಚತ್ತಿತ್ತೇರು ಅವು ಏತುಲಿ ಆನರೆಗೆ ಉಲೆ ಬರ್ರೆ ಬನ್ನೈತೆ ಯಾರು ಬರ್ರೆಗೆ ಏನೈತೆ ಜರ ಐ ಕ್ಯಾನ್ ಲಾರ್ನ ವೀಡಿಯೋ ಮಲ್ತೆ ಉಲೆ ಅಡ್ಕೊಳ್ಳೊಂದು ತುಲ್ಯಾನಿಗ್ಲೆ ಪಂಡೈತೆ ಒಂದು ಅಲ್ಪ ಅಲ್ಪ ಉಂತುನು ಇತ್ತೆತೋ ಒಂಜಿ ಭಯಂಕರ ಸುನ್ಸಾನ್ ಜಾಗೋ ಟ್ರೈನ್ ಉಂತು ಇತ್ತಂಡು 4 ಗಂಟೆ ಲೇಟ್ ಆಯ್ನೇರು ದಾಸ್ರದ ಎಂಕ್ಲು ಆನ್ಲೈನ್ ಫುಡ್ ಆರ್ಡರ್ ಮಲ್ತಿತ್ತತೆ ಅಗುಲ್ಲ ಎಂಕ್ಲೆಗ್ ಕೊರ್ಜೇರು ತಬಂಡು ಎಂಕುಲು ಆ ಒಂಜಿ ಸ್ಪಾಟ್ಗೆ ರೀಚ್ ಆನಾಗ 1 ಗಂಟೆ ರಾತ್ರಿ ಆದಿತ್ತಂಡು ಬೊಕ ಅಗುಲು ಆಪುಜಿ ಪಂಡೆ ಡೆಲಿವರಿ ಮಲ್ಪರೆ ಪಿರೋಡ್ ಎಲ್ಲ ಬರ್ತಿರ್ಗೆ ಅಂತಿರ್ತು ಜೈದೆ ಅಂಚಿಲ್ಲ ಜನಕ್ಕಲು ಉಲ್ಲೇರು ನೆಡೆ ಜತ್ತದಿಗೆ ಎಲ್ಲ 19 ಬಲ್ಪೇರಿಗೆ ಎನ್ನ ಬ್ಯಾಗ್ ಡೇ ತಂಜಿ 200-300 ಇಪ್ಪಾತಿ ನಾವು ಮೋನೆಲ್ಲ ತೋಜಿ ಮಾರೆ ಕತ್ತಲೆಡು ಬೇರ್ನ ಒಣಸ್ ಬೈದಿಗೆ ಟೆನ್ಷನ್ ಇಡಲ್ಲ ಪಾಪ ಬೊಕದ ಅನ್ಪೋನು ಇತ್ತಿನ ಸ್ನ್ಯಾಕ್ಸ್ ಬಿಸ್ಕಿಟ್ನ ತಿಂದದು ಎಂಕುಲ್ ಬಂಜಿ ಜಿಂಜ ಉಂಡ ನೀ ರಾತ್ರೆ
ಅಂತೂ ಇಂತೂ ಕುಡ್ಲ ಮುಟ್ಟಿಯ ಕಾಂಡೆ ಬೇಗ ಬೊಕ್ಕ KSRTC ಬಸ್ಲು ಅಂತೂ ಇತ್ತುಂಡು ಸ್ಟೇಷನ್ದ ಪಿದಾಯಿಡೆ ಐಟೆಂಗುಲು ಕುಲ್ದು ಜ್ಯೋತಿ ಸರ್ಕಲ್ ಜತ್ತ ಅಲ್ತರದು ಸೀದಾ ಕಿನ್ನಿಗೊಳಿಗ್ ಬಸ್ ಪತ್ತದು ಬತ್ತ ಬೊಕ್ಕ ಅವು ಕಟೀಲ್ಗ ಅದು ಬತ್ತುಂಡು ಅಂಚದು ಪಿದಾಯಿಡ್ದು ದೇವರೇ ಕೈ ಮುಗಿರಲ್ಕಲಾಂಡ್ ನಿಗ್ಲೆಗ್ ಅಲ್ಪದ ಸೀನ್ಸ್ ಪುರ ತೊಜಪಾವೆ. ತಿಂಡಿಗೆ ತೊಂದರೆ ಎಂಕುಲು ಅಂಗಡಿ ಬತ್ತ ಅದಾಗ ಎಂಗೊಂಜಿ ಸ್ವೀಟ್ ತುಲೆ ತೋಜಿನ ಕಣ್ಣಗೆ ಎರೆ ಪುರ ನೆನಪುಂಡು ಅನ್ಲೆ ಯಾನಂತೂ ಕಿನ್ಯಪ್ಪನಾಗ ಒಂದೊಂದು ಸಾಮಾ ತಿನ್ನೊಂದಿತ್ತೆ ಇತ್ತೆ ಮಸ್ತ್ ಕಮ್ಮಿ ತಿಕ್ಕು ಜೀವಲ್ಲ ಇಲ್ಲಾಗ ಮುಟ್ಟಿನಲ್ಕನೆ ಎಂಕ್ ಪಿಂಕಿನ ನಾಡ್ರೆ ಲೋಕಜ್ಜಿ ಪಾಪ ಏನಂತದ್ದು ಬಲ್ತೊಂದಿತ್ತು ನಾವು ಮಸ್ತ್ ಟೈಮ್ ಬೊಕ್ಕ ಏನ ಐತ ಎದುರು ಬರ್ಪಿನತೆ ಐತ ಬಾಲಲ್ಲಿತ್ತೆ ಮಸ್ತ್ ಮಲ್ಲ ಆತಿರು ಕ್ಯೂಟ್ ಉಲ್ಲೇರು ಒಂಚೂರು ಪೋಡಿ ಉಂಡು ಸುರು ತುನ್ನಗ ಬೊಗ ಅಂದಾಜೆ ಆಂಡು ಎಂಕ ಬತ್ತದ ಒರೆಸರ ಸ್ಟಾರ್ಟ್ ಮಲ್ತಂಡು ಯಾನಿಗೆ ಮೋಕೆ ಮಲ್ದೆ ಈಗ ಪೂರ ನೆನಪಾಂಡು ಇವಾಗ ಒಂಚೂರು ಕೈಗೆ ಪೂರ ಅಗ್ಗೆ ಒಂದಿತ್ತು ನಾವು ಏನೊಂದಿತ್ತು ನಾನು ಇದ್ದಾಗೆ ನಾನು ಬಿಡ್ದು ಹೋಗ್ತೀನಿ ಪೂರ ಅಂದು ಬೇಜಾರ ಒಂದಿತ್ತಂಡು ಅಂಚಿನ ಕೈಲ ನಕ್ಕೊಂದಿತ್ತಂಡು. ಎಂಕುಲು ಬೇಗ ಬೇಗ ಮೀದು ಫ್ರೆಶ್ ಆದ ಸೀದಾ ಬನತಂಚಿ ಬತ್ತ ಮೂಲು ನಾಗದೇವರಿಗೊಂಜಿ ಪೂಜೆ ಕೊರ್ರೆ ಬಾಕಿ ಇತ್ತಂಡು ಅಂಚ ಅವೇನು ಪೂರ ಸಂದಾದು ಬೊಕ್ಕ ಇಲ್ಲ ಪೋದು ಚಾ ಪೂರ ಪರ್ದು ದೈವಲೆಗ್ಲ ಪೂರ ಪೂಜೆ ಪೂರ ಎಂಕುಲು ಇನಿ ಮಲ್ತಿತ್ತ ಐತಲ ಪೂರ ವೀಡಿಯೋಸ್ ನಾನು ಪಾಡ್ದೆ ನೆಟ್ಟು. ದೈವದ ಪೂಜೆಗೆ ಒಂಚೂರು ಟೈಮ್ ಇತ್ತು ನಂಚದ ಎಂಗುಲ್ ಚಾ ಪರ್ಕಂದು ಬತ್ತ 11 ಗಂಟೆ ಆಲ್ರೆಡಿ ಆದಿತ್ತು ಎಂಗುಲ್ ದಾಲ ತಿಂದಿತ್ತು ಚಾ ಕಾಂಡೇಡ್ ದಿನಸಿ ಚಾ ಕಾಫಿ ಇವಾಗ ಇಡ್ಲಿ ಅವು ಒಂದು ಪಂದು ಪೂರ ಬೇಕ್ರಿ ಐಟಮ್ ಪೂರ ದೀತ ಮೇಯ್ನ್ ಖುಷಿ ಏನು ಎಂಕು ತುಲೆ ಈ ಒಂಜಿ ಸ್ವೀಟ್ ತೂದು ಇವತ್ತು ವರ್ಷ ಆದಿತ್ತು ಗೊತ್ತಂಡೆ ಒಂದು ಕಿನ್ನೆವ್ನಾಗ
ಒಂಜೊಂಜಿ ರೂಪಾಯಿ ತಿಕ್ಕೊಂದಿತ್ತುಂಡು ಅನಿತ್ತೆ ಟೇಸ್ಟ್ ಒಂಚೂರು ಡಿಫ್ರೆನ್ಸ್ ಉಂಡು ಯಾನ್ ಮೇರೆಗೆ ಏನೊಂದುಲ್ಲ ಇರೊಂದು ತಿಂತಾರ ಬಂದು ಆರು ತಿಂಡಿರ ಅವ್ರಿಗೆ ಮಾತ್ರ ಇಷ್ಟ ಇಜ್ಜವು ಆರು ಫಸ್ಟ್ ಟೈಮ್ ತೂಪಿನ್ಗೆ ಎಂಚಿತ್ತಿನ ಸ್ವೀಟ್ ಒಂದು ಊರುಡು ಮಾತ್ರ ತಿಕ್ಕೊಂಡು ಬಾಂಬೆಡು ಪೂರ ತಿಕ್ಕುಜವು ಅಲ್ಲ ಅದೇ ಮಿತ್ತಡು ದೇವರಿಗೆ ಪೂಜೆ ಒಂದಿತ್ತು ಎಂಕೊಲ ಅಲ್ಪ ದೇವರೇ ಕೈ ಮುಗಿಯೊಂದಿತ್ತ ಆತ್ ಪೊಡ್ತಾನಾಗ ಶಾಮಿಯಾನದಗಳು ಬತ್ತಿತ್ತೇರು ಅರ್ಧ ಗಂಟೆದಲ್ಲಿ ಆಗಲ್ಲ ಕೆಲಸ ಪೂರ ಮುಗೀತಾಗಲು ಪೋದ್ಲಾದಿತ್ತಂಡು ಯಾನಗಲ ವೀಡಿಯೋ ಮಲ್ತೈತೆ ಹಿಂಗೆ ಪೂರ ಮಲ್ಪರೆ ಅಜ್ಜಿ ಇಂಚಿಡು ಪೂಜೆ ಎಲ್ಲ ಒಂದಿತ್ತಂಡು ಅಂಚಿಡಗಲು ಪೂರ ಪ್ರಿಪರೇಷನ್ಲ ಪೂರ ಮಲ್ತೊಂದಿತ್ತೇರು ಫೈನಲಿ ನಿಗ್ಲೆಗ್ ಲುಕ್ ತೊಜಪಾವೆ ಎಂಚ ಆಂಡ್ ಪಂದು ಮಸ್ತ್ ಪೊರ್ಲು ತೋಜೊಂದಿತ್ತಂಡು ಇಲ್ಲಡ್ ಫಂಕ್ಷನ್ ಪೂರ ಆನಗ ಒಂಜಿ ಇಲ್ಲದಂಜಿ ಪೊರ್ಲೆ ಬೇತೈತೆ ನಿಗುಲ್ಲ ತೂಲೆ ಕುರ್ಶಿ ಬೊಕ ಅಟೀಲ್ಗ್ ಬೋಡಾಪಿನ ಬಾಜನ್ನಲೇನು ಪೂರ ಕಂತು ದೀತೆರ್ ಐಟಿ ಆನ್ ಮೇರೆ ಪಂಡು ಒಂಜಿ ನೇಲ ಚಮಟಿತ್ತು ನಾವೇನು ದಿರ್ತು ತೋಪಲ್ಲೆಂದು ಐಕಾರೊಂಜಿ ಲಾಯಕದ ಪೋಸ್ ಮಲ್ತೆ ದೊಜಪಾಯರು ಈ ಚಮಟು ನಮ್ಮ ಡೇ ಟು ಡೇ ಬೇಸಿಸ್ ಯೂಸ್ ಮಲ್ತಾರ ಜಿಮ್ಮು ಹೋಪಿನಂತ ಅಗತ್ಯನೇ ಇಜ್ಜಿ ಸಬೂರ ಅಂಚನೆ ಆಪ ಹೆಂಗೆ ಅಂಚದ ತೂ ತೆಲ್ಕಿಯತ್ತಣ ನಮ್ಮ ಇಲ್ಲ ಸುತ್ತ ಪೂರ ಪೊರ್ಲು ಮಲ್ದೇರು ಅಂಬಿ ಪೂರ ಆಡ್ತದು ಬೊಕ ಕಜಾವ ಪೂರ ಗೆತ್ತದು ನೆಟೆ ಈ ಜಾಗಡುಂಡತೆ ನಮಕ್ ಬರ್ರೆ ಒಂದಿತ್ತು ಜಾತು ಬಿಜಿಕ್ರೆ ಬಲ್ಲೆ ಪೂರ ಇತ್ತಂಡು ಗುಲಬೆಕ್ಕ ಬತ್ತಿತ್ತೇರು ಆರು ಪೂರ ನೆಟೆ ಪೊರ್ಲು ಮಲ್ತದು ಮಸ್ತ್ ಕೆಲಸ ಮಲ್ದೇರು ಮಾತಿರ್ಲ ಇಲ್ಲದ ಮಾತ ಸದಸ್ಯರ್ಲ ಬೊಕ್ಕ ಅಪ್ರಿಷಿಯೇಟ್ ಮಲ್ಪೋಡು ಆಪುಂಡಾಗಲ್ಲ ಕೆಲ್ಸಗೂ ಹಾರ್ಡ್ ವರ್ಕ್ ಗುಂದಾಲ ಸುಲಭದ ಕೆಲಸ ಅತ್ತು ಏತ್ ಪೊರ್ಲು ಮಲ್ದೇರು ಈ ಜಾಗ ಪಂದು ಬರೀ ನೆಟೆ ಅಟಿಲ್ದಲ ವ್ಯವಸ್ಥೆ
ಮಲ್ತಿನಂಚಿ ತಿನ್ನ ತರಕಾರಿಲು ಫ್ರೆಶ್ ಲೊಪ್ಪ ಆರೋಗ್ಯಕ್ಕುಲ ಎಡ್ಡೆ ದಾಲ ಐಟ್ ನಮ್ಮ ಕೆಮಿಕಲ್ ಪೂರ ಪಾಡ್ದಿಪ್ಪು ಜೊತೆ ಮಗ ನಮಕ್ ಅಂಗಡಿಗ್ಲ ಕೊರೊಲಿ ಐಟ್ ಮಾರ್ದು ನಮಕ್ ಕಾಸ್ ಪೂರ ಕತ್ತಲೆ ಆತಂಡು ಯಾನ್ಲ ಕಂಡುಡಲ್ಲೇ ಮಿಸ್ಟರ್ ಶೆಟ್ಟಿಲ ಫೋನ್ ಪಾತೆರೊಂದುಲ್ಲೇರು ಎನ್ನ ಮೂಲು ವೀಡಿಯೋ ಪೂರ ಎಡಿಟ್ ಮಲ್ತೊಂದಿತ್ತ್ಯಾನ್ ಅಪ್ಲೋಡ್ ಮಲ್ಪರೆ ಆಪ್ ಜೊತೆ ಇಲ್ಲದ ಉಲಾಯ್ಡ್ ನೆಟ್ವರ್ಕ್ ಪೂರ ತಿಕ್ಕುಜಿ ಪಂದ್ ಮೂಲೊಂಜಿ ಪಕ್ಕಿ ಬುಲ್ತೊಂದಿತ್ತಂಡು ಯಾನ್ ಕಿನ್ನಪ್ಪನಾಗ ಗೊಬ್ಬರ ಪೂರ ಪೋದಿ ಇಲ್ಲಾಗ ಬಲ್ತೊಂದು ಬರೋಂದಿತ್ತೆ ಅದಾಗ ಕತ್ತಲೆ ಆಂದಿತ್ತಂಡು ಈ ಪಕ್ಕಿಲು ಪೂರ ಬುಲ್ತೊಂದಿತ್ತ. ಫ್ಯಾಮಿಲಿ ಪಂಡ ಉಂದೆತೆ ಪೊರ್ತುಗಂತ ನಂಗೆ ಮಾತೆರ್ಲ ಪಿದ್ದಾಡ್ಕೊಲ್ಲೊನ್ನು ಪಾತೆರುನು ಗಮ್ಮತ್ ಮಲ್ಪುನು ತೆಲ್ಪುನು ಬೊಕ್ಕ ನಮ್ಮ ಇಲ್ಲವರಿತ ರಡ್ಡ್ ನಾಯಿಲು ಬತ್ತಿತ್ತ ಇಡ್ಲೊಂಜ ಕಿನ್ಯ ಕೂಕುರ್ತುಲೇತೆ ಆ್ಯಕ್ಟಿವ್ ಉಂಡೊಂದು ಮಲ್ಲ ನಾಯ್ದೊಟ ಗೊಬ್ಬರೆ ರಿಕ್ವೆಸ್ಟ್ ಮಲ್ತಂದು ನಾನು ನೈಕ್ ಇಂಟ್ರೆಸ್ಟ್ ಇಜ್ಜಿಗೆ ಅಮ್ಮ ಐಕ್ ರಸ್ಕ್ ತಿಂಡಿ ಪೂರ ಪಾಡೊಂದು ಬೇರು ಬೊಕ್ಕ ಆತೆ ಈನಿತ ವ್ಲಾಗ್ಡ್ ಎಂಕಂತ ಖುಷಿ ಆತ ನನ್ನ ಊರ್ದ ಫಸ್ಟ್ ಡೇ ಬೊಕ್ಕ ನಿಗ್ಲೆಲ್ಲ ಈ ವ್ಲಾಗ್ ಇಷ್ಟ ಅನ್ನಂದು ಎನ್ವೆ ಯಾನ್ ತಿಕ್ಕು ನಿಗ್ಲೆ ಬೇಕನೆ ಕೊಡೊಂಜಿ ಹೊಸ ವ್ಲಾಗ್ಡ್ ಅದನ್ನಟ ಮಾತೆರೆಗ್ಲ ಬಾಯ್ ಸಿ ಯು ಟೇಕ್ ಕೇರ್.